ಇದೆಲ್ಲ ಕಟ್ಟಂತ ನೆಡ್ದಲ್ಲ ಸ್ವಲ್ಪ ನೋಡಿ ಅಂಡಪ್ಪ ಕಿರುಂಬು ಕಿರುಳ Hi guys, welcome back to my YouTube channel. Buka mata yang calar capura pardana ini capura part penjart pura batte. Jadi ini amma special munpir data panda. Ini patra dia mantun leri ini anjite. Ini mure pondilla. Amma itu murandu mure kulondere anjite. Perite patra dia. Mak patra dia apa lawaraman puni. Pada ವರ್ಷಾಲು ಹೊರನೆ ಪಾತ್ರಡೆ ಬುಕ್ ಬಂದ್ಬಿಡ್ತಾರೆ ನಮ್ಮೆಲ್ಲಡ ತೇರ್ಲ ತಿಂಪುನ ಕಲಿಚಿರ ಪಾತ್ರಡೆ ಮಾಮೂ ಪರವನ್ನ ಭಾರಿ ಇಷ್ಟ ಅದು ಚೂರೆ ಮಂತಂದಿಲ್ಲ ಪಾತ್ರಡೆ ಇದು ಒಂಜಿ ಬೇಳುಂಡದ ಕಟ್ಟಿಂಗ್ ಪೂರ ಬೈ ಈ ತಿಳಿ ಕಟ್ಟನ್ ಬರುತ್ತೆ ನೆಡ್ದಲ್ಲ ಸ್ವಲ್ಪ ನೋಡಿ ಅಂಡಪ್ಪ ಕಿರುಂಬು ಕಿರುಮುಳ ಕಿರುಮುಣಿಗೆ ಮುಗ ಒಂದು ಸರಿ ಅಪ್ಪ ಬೇರೆ ಪುಳಿವಾಡಿ ಬೋ ಕಿರುಮುಣ ಓ ಅಂಚ ಪಜ್ಜಿ ಅದಾವ ಕಿರುಮುಳು ಅಡ್ಡ ಬಗ್ಗೆ ಇಟ್ಟದಟ್ಟೆ ಎಂತ ಗೊತ್ತಾ ಪಣಿಗೆ ಒಂಜಿ ಕಪ್ಪದ ಕಿರುಮು ಕಿರುಮು ಬೇರೆ ಬರ್ತದೆ ಕಿರುಮು ಪುಳಿವಾಡ ಸರಿಯಾ ಕೊಂಚ ನೀರು ಪಾಡು ಈತೇನ ಇವನ್ನ ಚೂರ ಆಟಿಡೆ ಕೊಡ್ತಿತ್ತು ನಾನು ಆಟಿಡ ನನಗೂ ಶುರು ಆತ ಒಜ್ಜಿ ಬೆತ್ತ ಬೆತ್ತ ತಿಂಡಿ ಬರ ತಿಂದು ಆಟಿಡ ಮಂಜಿ ಕೊಂಚ ಕೊಂಡು ದಿನಾಲ ದೋಸೆ ಇಡ್ಲಿ ತಿಂದು ಅಂದ ಈತೇನಾ ಒಂದು ತಗೋಣ ಎಷ್ಟು ಅಲ್ಲ ಜಾಸ್ತಿ ಆಗಿ ಅಂತನಾ ಒಂದಿಟ್ಟು ನೀರು ಬಾರ್ದು ಗುಳ್ಳೆ ಗೊಬ್ಬರ ಬರೋದು ಗುಳ್ಳೆ ಹುಲ್ಲಲ್ಲ ನಾನೊಂದು ಬೇರೆ ಪುನಃ ಒಂದು ಬೇರೆ ಅರಪ್ಪು ಕಡೆ ಬಂದ ಕಡೆ ಅರಪ್ಪು ಕಡೆ ಉಂಟದ ಅರಪ್ಪು ಇದು ಬೇರೆ ಉಂಟದ ಮಸ್ತ್ ಕಂಚ ನಾನು ಬೀಟ್ಲ ಪುರಾಂಡು ಕಿರುಮುಂಡಿಗೆ ಅಮ್ಮ ಪಳೊಂದುಲ್ಲೇರು ಯಾವನೊಂದು ಮಗ ಎಂತೆಲ್ಲ ಮುಟ್ಟೆ ಪನ್ನೆಟ ಆಡಿಜ ಕಿರುಂಬುದು ಇದೆ ಈತೇನು ತಾರದಿಲ್ಲ ಪಾಡು ಬೊಸ್ತಿಂದು ದಾಳ ಯೂಸ್ ಇಚ್ಚಿತ್ತೆ ನಾನು ನಿಕ್ಕು ಬಾಡ ಮೆಂದಾತಿ ಬೋ ಸೆಕ್ಕೆ ತುಲ್ಲಿಗೆ ಒಂಚೂರು ದೊಂಬತ್ತರ ಇನ್ನೊಂಚೂರು ಒಂದು ದೊಂಬೈದಿತ್ತಿರ ಕುಂಟು ಅಂತೇನು ಅಂತ ಉಂಟು ಅದೆಲ್ಲ ಬೇಗ ಹತ್ಕೊಂಡು ನನ್ನತ್ತೆ ಕಡರ ಪಾಡ್ನಿ ಕೋರ್ಲು ಬತ್ತ ಮಾಡ್ತು ಪೂರ ಅಡ್ಕಿ ಮಂತು ಬರೋ ಜಾಲ ಏತು ಮುಜೆ ಬಾವಾಡ್ದ ಒಂಚೂರು ಜಾಸ್ತಿ ಆಡಿದಾನ ಮುಜೆ ಬಾವಾಡಿ ಮುಜೆ ಬಾವಾಡಿ ಅರ್ಧ ಜಾಸ್ತಿ ಆಡಿ ಸಂಡೆ ರೆಡ್ ಆಯ್ತು ನಾನು ಬೇರೆ ಹೇಳ್ತಿಪ್ಪಣೆ ಇದು ತೊಂದರಿದ್ದೇರೆ ಚಿನ್ನ ಪೇರ್ ಪುಂಡಿ ಮಂತ ಸಿಕ್ಕಿ ಬರ್ತದೆ ಬಂದ ಕೈ ಬೆಚ್ಚಾನು ನಿನ್ನ ಬೇಲೆಡು ಕರೆಂಟ್ ಇಜ್ಜಿ ಪೊಮ್ಮಿಯನ್ನ ಕೈ ಪೊಳ್ತು ಮಾಡಿ ಅಲ್ಲ ಗೈಸ್ ಸಜಂಕ ಕಳ್ಜಕ್ ಮಣ್ಪುಡು ಪಲ್ಯ ಮಣ್ಪುಡು ಎಲ್ಲ ಗಸಿಕ್ಕೆ ಅವು ಮಾತ್ರ ಕೊಂಡಿ ಇರತ್ ಮಣ್ಪುಡು ಹೌದಾ ಗಾಯ್ಸ್ ಇಂದಿತ್ತನ ಬೇಯ್ದ ನಾರೇ ಒಂದು ಹರಪೊಡಿಡ್ಡೆ ಲೈಕದ ಬೋಡಿಗೆ ಪಾಡು ಜನ ತಿಂಡ್ರಲ್ಲ ಅಲ್ಲಿ ಇದು ಬೋಡ ಅವು ಇಂದದಯ
ನಾನು ಮಸಾಲೆಗೆ ನೀರುಳ್ಳಿ ಪಾಡು ನಾನು ನೆನ್ ಕಟ್ ಮಾಡ್ಕೊಳೇನು ಅವರ ಮಂತಾಂಡು ನನ್ನ ಕೊದ್ದಿಯಾರನ ಮಸಾಲೆ ಪೂರ ಪಾಡ್ದ ನನ್ನ ಕೊದ್ದಿಯಾಡು ಒಳ್ಳೆ ಆಗಿದೆ ಇದು ಉಪ್ಪಾಡ್ದ ನನ್ನ ಕೊದ್ದಿಯಾಡೆ ಕೊದ್ದಿದ ಬುಕ್ಕ ಕಾಂಡ ತಿನ್ಬೋದು ಒಂದು ಉಪ್ಪು ಬುಕ್ಕತ್ತು ಕನ್ನಡ ಇನ್ನಲ್ಲಿ ಪತ್ರಡ್ಡೆ ಇತ್ತೆ ಕಾಂಡ ತಿನ್ನೊಂದಿಲ್ಲ ಐಸ್ ಪತ್ರೊಡೆ ಪರ ತಿಂಡ ಭಾರಿ ಶೋಕಿತ್ರೆ ಪತ್ರೊಡೆ ತಿಂಪುನಿ ಜನ ಒಂಥ ಕಮ್ಮಿ ಕಾತ್ ಇಷ್ಟ ಒಂದಿದ್ದೆ ಬಟ್ ಇನ್ನೀ ಕೋಡೆ ಮಂದಿರ ತಮ್ಮ ರಾತ್ರಿ ಮಂದಿತ್ತೆ ಅದು ಪತ್ರೊಡೆ ಅವು ಇನ್ನು ಕಾಡೆಗಂತೂ ಮಸ್ತ್ ಶೋಕ್ ಆಗ್ತದೆ 2 ಸಲ ತಿಂದೆ ಅಂಚದು ಭಾರಿ ಶೋಕ್ ಇತ್ತಿಂಡೆ ಅವು ಆಟಿಟ್ಟು ತಿಂಪುನೆಗೆ ಇತ್ತೆ ಅಮ್ಮ ಅಂದಿರ್ತು ಕೊಡಿಯರ ಪುಡ್ಸುತ್ತಿದ್ದೆ ಮಾತಿಗೆಲ್ಲ ಬಂದಿರ್ತಾರೆ ಬುಕ್ಕ ಮುಲ್ಪ ಅಂಚೇರಿ ಬೇ ತಕ್ಕೊಂಡು ಬುಕ್ಕ ತಿಕ್ಕುಜಿ ಮುಲ್ಪ ಅಂಚದವು ತಿಕ್ಕುನಪ್ಪ ರೂಪ ಅಂತ ಅದಕ್ಕೋಸ್ಕರ ಬುಕ್ಕ ಅಮ್ಮ ಅಷ್ಟು ಜನ ತಿಕ್ಕಿ ಜನ ಬುಕ್ಕ ಪತ್ರಡಲ್ಲಿ ಪೂಜತ ಬಣ್ಣ ಆಟಿ ಬಣ್ಣ ಪೂರ ಕೊನೋದು ಹಾಕೊಂಡು ಬುಕ್ಕ ಮುಲ್ಪ ಒಂಜೀರೆಲ್ಲ ದಿಪ್ಚ ಕಿತ್ತೆ ದುಂಬೆ ಮಂತ್ ತಿಂಡಂಜಿ ಅಂಚದು ನಾನು ಬೇರೆ ಲಂಚೆ ಅಂಡು ಫ್ರೆಶ್ ಅಪ್ ಗಿತ್ತೆ ಪೋಬ್ ಅಂಚೆ ರೀಲ್ ಆಗಿ ನನಗೆ ಕ್ಲಿಕ್ ಫ್ರೆಶ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.